ಪಟ್ಟೆ ಸೀರೆಡು ಮಲ್ಲಿಗೆ ಮಾಲೆಡು ಅಪ್ಪಿನ ಸಿಂಗಾರ ಸುತ್ತೊಲ ಪರಪುನ ಪಲ್ಗುನಿ ತುದೆ ಬರಿ ಅಪ್ಪಿನ ಸನ್ನಿಧಾನ ಪಟ್ಟೆ ಸೀರೆಡು ಮಲ್ಲಿಗೆ ಮಾಲೆಡು ಅಪ್ಪಿನ ಸಿಂಗಾರ ಸುತ್ತೊಲ ಪರಪುನ ಪಲ್ಗುನಿ ತುದೆ ಬರಿ ಮಾತಾ ಎಂಕ್ಲ ಮೊಕ್ಕೆದ ತುಳುನಾಡದ ಸರ್ವಧರ್ಮ ಬಾಂಧವರಿಗೆ ಒಡಲಿದ್ದಿನ ಸೊಲ್ಮೇಲು ಎಂಕ್ಲನೊಟ್ಟಿಗೆ ಇನ್ನಿಲ್ಲೇರಿ ನಮ್ಮ ಪ್ರೀತಿದ ನಿಕ್ಲೆ ಮಾತಾ ಗೊತ್ತಿದ್ದಿನ ಪ್ರಕಾರನೇ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಮಾರಿ ಒಂದು ಸೌಂಡ್ ಮಾತಿನ ಜುನ ಫಿಲ್ಮು ತುಳುನಾಡದ ವರ್ಮೆ ಅತ್ಯಂತ ಜಗತ್ತರ ವಿಶ್ವದಲ್ಲೇ ಒಂದು UAE ಸಾಧಾರಣ ಒಂದೇ ಸಾವಿರ ಜನ ಒಂದೇ ದಿನ ತೂತಿನ ಅಂಚಿನ ಒಂದು ಫಿಲ್ಮ್ ಪಂಡ ರಾಜ್ ಸೌಂಡ್ಸ್ ಅಂತ ಬನ್ನಡಿ ಅಂಚಿನ ತುಳುಗೋಸ್ಕರ ಮಸ್ತ್ ಬೇಲೆ ಮಾಡ್ತಿನಾರು ಆಯ್ತಾ ತುಳುನಾಡದ ನಮ್ಮ ತುಳುಗೋಸ್ಕರ ಐತೆ ಎನ್ಮನೆ ಪರಿಚಯದ ಅದನ್ನು ಬರೋದುಂಡ ಐತ ಬಗ್ಗೆ ಎಲ್ಲ ಆಯ್ತ ಫ್ಲಾಗ್ ಆದಪ್ಪು ಐತ ಬಗ್ಗೆ ಪ್ರಮೋಟ್ ಮಾಡ್ತಾನ ಮಸ್ತ್ ಬೇಲೆ ಮಾಡ್ತಿನ ಒಂದು ಚಾಕ್ಲೇಟ್ ಹೀರೋ ಎಂಕಲ್ನ ಫ್ಯೂಚರ್ದ ಒಂದು ನಂಬರ್ 1 ಹೀರೋ ಬನ್ನಡಿ ವಿನೀತ್ ಕುಮಾರ್ ನಮ್ಮೊಟ್ಟಿಗೆ ನಮಸ್ಕಾರ ಹೇಳ್ತಾರೆ. ನಮ್ಮ ಬಗ್ಗೆ ಒಂದು ಬೇಕರಿ ಬೈದರ್ ಫ್ಯಾಮಿಲಿ ಫುಡ್ ಸ್ವೀಟ್ಸ್ ಕಾಂಪ್ಲೆಕ್ಸ್ ಅಂತ ಸ್ಟಾರ್ಟ್ ಆಗಿದೆ ನೆತ್ತ ಇವ್ನ ಬಗ್ಗೆ ಒಂದು ಹೇಳಿ ಬಿಟ್ಟು ಬ್ರೀಫ್ ಆತ್ಮ ಎಕ್ಸ್ಪೀರಿಯನ್ಸ್ ಐಟ್ ಅರ್ಧಡ್ ಆರೆ ಪ್ರಮೋಟ್ ಮಾಡ್ತಾರೆ ಚಾಕ್ಲೇಟ್ ಹೀರೋ ಅಂತ ಬಂದಾಗ ಚಾಕ್ಲೇಟ್ ಬೇಕರಿಗೆ ಸಂಬಂಧಪಟ್ಟಿದೆ ಅವಲೇ ನಮ್ಮ ಬಗ್ಗೆ ಪ್ರಮೋಷನ್ ಬಹುಶಃ ಯಾನ್ ಸಂತೋಷ ನಾನು ತಿಕ್ಕಿದೆ ಬರ್ತೀನಿ ಪರ್ಸನಲಿ ನಮಗೆ ಮಸ್ತ್ ಹೆಲ್ಪ್ ಮಾಡಿದ್ದಾರೆ ಸೊ ಯಾರು ದುಬೈ ಬೈದಿನೇ ಮಾತಾಡಿ ಒಂದು ಥ್ಯಾಂಕ್ಸ್ ಮಾಡಿದ್ದಾರೆ ಎಂಗ್ಲಿಗೆ ಪ್ರೀಮಿಯರ್ದ ಟೈಮ್ ಇದೆ ನಮ್ಮ ಪ್ರೀಮಿಯರ್ದ ಲಾಂಚಿಗೆ ಕೂಡ ಹೆಲ್ಪ್ ಮಾಡಿದ್ದಾರೆ ಚಾಕ್ಲೇಟ್ ಒಂದು ಪರ್ಸನಲಿ ಬರ್ತದ್ದು ನಮ್ಮ ತಿಕ್ಕೊಡು ಥ್ಯಾಂಕ್ಸ್ ಮಾಡ್ತಾರೆ ಬಟ್ 100 days ಕೈಂಡ್ ಮಸ್ತ್ ಫಸ್ಟ್ ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ಸೆಕೆಂಡ್ ಪಾಯಿಂಟ್ ನನಗೆ ಇಲ್ಲೇ ಬರ್ತೀವಕ್ಕೆ ಹೆಂಗೆ ಗೊತ್ತಾಗ ಸಂತೋಷ್ ಅಣ್ಣೆ ಬೊಕ್ಕ ಅನ್ನ ಬಾಸ್ ಒಟ್ಟಿಗೆ ಸೇರಿದು ಒಂದು ಮಲ್ಲ ಬೇಕರಿ ನಡಪ ಒಂದಿದ್ದಾರೆ ಐತ ಒಟ್ಟಿಗೂ ನಮಗೆ ಟೇಸ್ಟ್ ಮಾಡ್ತಾರೆ ಮುಂತ ಗೋಳಿ ಬಜೆ ಕೊರಿಯರು ಕುಡ್ಲಾರ್ದು ಅಡ್ಡೆ ಆಯ್ತು ಗೋಳಿ ಬಜೆ ಬನ್ಸ್ ಕೊರಿಯರು ಅಂಚಿನ ಚಾಟ್ಸ್ ಪೂರ ಕೊರಿಯರು ಆಯ್ದಕ್ಕ ನಮ್ಮ ಊರ್ದ ರಾಘವೇಂದ್ರ ಅವು ಗುರುತು ಬೇಕಾ ಮಸ್ತ್ ಐಟಮ್ ಉಂಟು ಯಾನ್ ಸ್ವಸ್ತಿಕ್ ಪ್ರಶಾಂತ್ ಅಂಚನೆ ಸುಶಾಂತ್ ಇಂಚ ಪೂರ ಬತ್ತ ನಮ್ಮ ಟೀಮ್ ದಕ್ಕಲು ಸಮ ಬ್ಯಾಟಿಂಗ್ ಮಲ್ದೆ ಮಸ್ತ್ ಸ್ಪೆಷಲ್ ಇರ್ನ ಬಗ್ಗೆ ಫನ್ನುಡ್ದಾಗ ಮಂಡ ಇರ್ನ ಟೀಮ್ ವರ್ಕ್ ರಾಸ್ ಸಂತುಡೆ ಅಂತ ತೂಯಿನ ಒಂಜಿ ಪಸ್ ಎಂಕು ಮಸ್ತ್ ಪ್ರೋಗ್ರಾಮ್ ಬಂದಪ್ಪ ಸ್ಪೆಷಲಿ ಏನಂತ ಪೂರಾ ಪ್ರೋಗ್ರಾಮ್ ಒಂದೇ ಮಿಸ್ ಮಾಡಿ ಎಲ್ಲ ಕುಟುಂಬ ನಾಟಕ ಆದಪ್ಪ ಅನ್ನ ನಿಕ್ಲೊಂದು ಸ್ಪೆಷಲಿ ಟೀಮ್ ಉಂಟದೆ ಈಗ ಆಕ್ಚುಲಿ ಊರು ಹಿಡಿತದೆ ಈಗ ಬಂದು ಮೂರು ಪ್ರೀಮಿಯರ್ ಲಾಂಚ್ ಬರ್ತಿರ್ತಾರೆ ಅಲ್ಲಿ ಜಸ್ಟ್ ಒಂಜಿ 2 ದಿನಕ್ಕೆ ಬರ್ತಾರೆ ಆಂಡೆ ನಮ್ಮ ಇರ್ ಪೋಯ್ ಬೊಕ್ಕಲ ಇರ್ ನಮ್ಮ ಟೀಮ್ ಒಂಜಿ ವರ್ಕ್ ಅಟೆಂಡೆನ್ಸ್ ಮಾಡ್ದು ಪೋಯ್ ಇಡೀ ಶಾಲೆ ಇಡ್ತೀನಿ ಖಂಡಿತವಾಗಿ ಒಂಜಿ ಎಂಕ್ ಸ್ಪೆಷಲಿ ಎನ್ನ ಒಂಜಿ ಪರ್ಸನ್ ಆಗಿ ಬಂದ್ಬಿಡ ರಾತ್ರಿ ಟಿಕೆಟ್ ಕೊಡ್ತಾರೆ ಎಮರ್ಜೆನ್ಸಿ ರಾತ್ರಿ ಇರ್ನ ಫ್ರೆಂಡ್ ಶಾಪಿಂಗ್ ಬಂದ್ರೆ 16 ಗಂಟೆ ಟಿಕೆಟ್ ಕೊಡ್ತಾರೆ ಅವು ಪಂಡ ಐಕ್ಕೊಂದು ಬಂದು ಗ್ರೇಟ್ ಅಂಚಿನ ಫ್ರೆಂಡ್ಶಿಪ್ ತಿಳ್ಕೊಂಡು ಬಾರಿ ಕಾಲ మన ದುಬೈಡ್ ಮಾತು ಬಿಸಿ ಲೈಫ್ ಅದೇ ಮಾತಾಡ ಅಕ್ಲ ಡ್ಯೂಟಿ ಅಕ್ಲ ಬೇರೆ ಬೆಂಗಳೂರು ಕಾಲೇಜ್ ಒಟ್ಟಿಗೆ ಇತ್ತು ನಮ್ಮ ಫ್ರೆಂಡ್ಸ್ ಆಗಿದ್ದೆ ನಮ್ಮ ಫ್ರೆಂಡ್ಸ್ ಪಾರ್ಟ್ನರ್ಸ್ ಆದ ಮಾತಾಡ ಒಟ್ಟಿಗೆ ಅಂಚ ಇಡೀ ಇರೇಕ್ಲ ಸೊಮ್ಮೆ ಸಂದ ಅಂಡ್ ಏರೇನ್ ಮತ್ತೆ ಈ ಬೇಕರಿದ ಬಗ್ಗೆ ಗೊತ್ತು ದಯಮಂತದ ಬಲೆ ಶಾರ್ಜಾಡ್ ಉಂಟು ಅಂಡ್ ಪುದರ್ ಫ್ಯಾಮಿಲಿ ಫಸ್ಟ್ ಬಂಗ ಆಲ್ಕಾಶ್ಮೀರ್ ಸ್ಟ್ರೀಟ್ ಎಡ್ ಆಫ್ ಪೆಟ್ರೋಲ್ ಆಪೋಸಿಟ್ ದುಬೈ ಲೈಬ್ರರಿ ಉಂಟು ಪ್ರಾಕ್ಟೀಸ್ ವೆರಿ ಸ್ವೀಟ್ ಫುಡ್ ಇಸ್ ವೆರಿ ಡೆಲಿಷಿಯಸ್ ಎಡ್ಡೆ ಉಂಟು ಅಂಡ್ ನಮ್ಮ ಕುಡ್ಲದ ನಮ್ಮ ಚಕ್ಕುಲಿ ಚಿಪ್ಸ್ ಪೂರ ಅವ್ರು ತಿಕ್ಕೊಂಡು ಐಟಮ್ ಪೂರ ಮೂಲ ತಿಕ್ಕೊಂಡು ಸೊ ಪ್ಲೀಸ್ ಡೂ ವಿಸಿಟ್ ಹಿಯರ್ ಯಾನಂತ ಸ್ವಲ್ಪ ವಿಸಿಟ್ ಮಾಡ್ತಾ ಮಸ್ತ್ ಖುಷಿ ಆಗಿದೆ and thank you so much once again mast sir ಮಾತಾಡಿ ಮಸ್ತ್ ಒಂಜಿ ಖುಷಿ ಮಾಡಿ ಇಂಚಿನ ಒಂದು ತುಳು ಪಿಕ್ಚರ್ ನೆಂಕಲ ಇಂಡಸ್ಟ್ರೀಸ್ ನಮ್ಮ ತುಳುನಾಡು ಒಂದು ಕೊರಿಯರ್ ಇಂಚಿನ ನನಲಾತ್ ಬರೋಡು ನನಲಾತ್ 100 days 200 300 ದುಮ್ ಪೋಡು ನಮ್ಮ ಊರದ ಪ್ರೀತಿದ ನಮ್ಮ ತುಳುನಾಡು ಜನ ತುಳುನಂಚಿನ ಮಾತಾ ಕರ್ನಾಟಕ ಆಲ್ ಓವರ್ ಇಂಡಿಯಾ ಸಪೋರ್ಟ್ ಇದೆ ತಿಕ್ಕೊಡು ನಮ್ಮ ಇಂಡಸ್ಟ್ರೀಸ್ ಒಂಜಿ ತುಳುನಾಡು ಮಲ್ಲ ವರ್ಲ್ಡ್ ವೈಡ್ ಒಂಜಿ ತುಳುನು ಒಂಜಿ ನನಲಾತ್ ಪುದರ್ಗ ನೋಡು ಬಂದಿರ ನಮ್ಮ ಬ್ಯಾಂಕ್ ಒಂದು ಥ್ಯಾಂಕ್ ಯು ಸೊ ಮಚ್ ಆಲ್ ದಿ ಬೆಸ್ಟ್ ಮಾತಾಡಿ ದೇವರ ಅಂಚೆ ನಮ್ಮ ಪುರದ ಪೆಸರಿ ರಾಜರಾಜೇಶ್ವರಿಯ ಕಟಿಲ ದುರ್ಗಾಂಬೆಲ ಸರ್ವಧರ್ಮನ ದೈವ ದೇವರಿಗೆ ನನಲಾತ್